ಹಾಯ್ ಗಾಯ್ಸ್, ಏನು ಚೊಲ್ಲರು ಮಾತಿರಲ್ಲ. ಯಾನಂತೂ ಮಸ್ತ್ ಹುಷಾರಲ್ಲ. ಇನ್ನು ಎಂಕ್ ಮಸ್ತ್ ಖುಷಿ ಆವಂದುಂಡು ದಾದ ಪಂಡ ಕೋಡೆ ನೈಟ್ ಎನ್ನ ಹಸ್ಬೆಂಡ್ ಬತ್ತಿತ್ತೇರು ಅಂಚ ಇತ್ತೇನು ಆರು ಪೋಯರು ಯಾನಿತ್ತಿಲ್ಲ ಪೋಂದುಲ್ಲ ಬೊಕ್ಕದಾದ ಪಂಡ ನಿಕ್ಲೆ ಮಾತೆರೆಗ್ಲ ಹೊಸ ವರ್ಷದ ಶುಭಾಶಯ. ಬೊಕ್ಕದಾದ ಪಂಡ ಎಂಕ್ಲೆಗ್ ಹೊಸ ವರ್ಷ ಜನವರಿ 1 ಅಂದದಾಲ ಇಜ್ಜಿ ಎಂಕ್ಲೆ ಹೊಸ ವರ್ಷ ಪೋಗ್ಲ ಯುಗಾದಿಗೆ ಎಂಕ್ಲ ಆಚರಿಸವನು ಹೊಸ ವರ್ಷನ. ಬೇತೆಗ್ಲು ಪೂರ ಜನವರಿ 1 ಆಚರಿಸುವೆರು. ಅದಕ್ಕೋಸ್ಕರ ಪೂರೆಗ್ಲೆಗ್ಲ ಹೊಸ ವರ್ಷದ ಶುಭಾಶಯನ ಪನೊಂದು. ಬೊಕ್ಕ ಇತ್ತೇನು ಚಾ ಪುರಾಂಡು ಚಾ ಪರ್ದು ಇತ್ತೆ ಯಾನು ಎಲ್ಲಂಚಿ ಎನ್ನ ಬರ್ಡೇ. ಸೊ ಅಂಚ ಯಾನು ಡ್ರೆಸ್ ಸ್ಟಿಚಿಂಗ್ ಮಲ್ಪರ ಪೋದಿತ್ತೇನೆ ನನ್ನ ಹಸ್ಬೆಂಡ್ ಒಟ್ಟು. ಆಯ್ತು ಬೊಕ್ಕ ಇತ್ತೆ ಡ್ರೆಸ್ ಸ್ಟಿಚಿಂಗ್ ಮಲ್ತದು ಅಕ್ಲೆ ಇಲ್ಲಾಗ ಪೋದು ಸ್ಟಿಚ್ ಮಲ್ತೊಂಬತ್ತೀನಿ. ಆಯ್ತು ಬೊಕ್ಕ ಎನ್ನ ಹಸ್ಬೆಂಡ್ ತಾಳ್ಮೆ ಇನ್ನೇನಂದ್ಯಾನಾರು ತಾಳ್ಮೆ ಈಜಿನಾರೇ ಬೆಚ್ಚಾಪುಂಡು ಅಂಚ ಪೂರ ಕಾಪುನು ಪಂಡ ಕಾಪುನೇ ಹೆಚ್ಚಿ ಇನಿ ದಾನ್ನ ಎಂಕೋಸ್ಕರ ಅವಳ ಮಸ್ತ್ ದಿನ ಒಂಜಿ 17 ದಿನ ಬುಡ್ದಿಲ್ಲ ಅವತ್ತೆರತ ಅಂಚ ಆರು ಮಸ್ತ್ ಮಿಸ್ ಮಲ್ತೊಂದಿಪ್ಪೆತ್ತ. ಬೊಕ್ಕ ಇತ್ತೆ ಒಂಜಿ ದಿನ ಬತ್ತದು ನೆರ್ರಾಪುಂಡ ಐಚಾತ ಅಂಚಲ್ಲ ಆದಿಪ್ಪು. ಬೊಕ್ಕ ಆರು ದಾಲ ಪಂಡಿಜೇರು ವೆಯ್ಟ್ ಮಲ್ಪಂಡೇರು ಯಾನು ಪಂಡಿತ್ತೇನೆ ದುಂಬೆ ಏನೇನಲ್ಲ ಬುಡ್ಲೆ ಏನಕ್ಲ ಇಲ್ಲ ಪೋದು ಸ್ಟಿಚ್ ಮಲ್ತೊಂಬರ್ಪೆಂದು ಆರು ಒಂಜೇ ಡ್ರೆಸ್ ಅತ್ತ ಉಂತು ಬಂಡೇರ ಅವಳು ತುನಾಗ ಒಂಜಿ ಹತ್ತರ ಅಡ್ಡಿ ಇತ್ತೇನೆ ಸ್ಟಿಚ್ ಮಲ್ಪರ. ಬೊಕ್ಕ ಕೈ ಕಟ್ ಪೂರ ಮಲ್ಪರ ಇತ್ತೇನೆ ಆರೇ ಗಿಫ್ಟ್ ಕೊಡ್ತೀನಿ ಎಂಕ್ ಬರ್ಡೇಗೆ. ಎನ್ನ ಬರ್ಡೇಗೆ ಫಸ್ಟ್ ಗಿಫ್ಟ್ ಏಪಲ ಆರ್ನ ಇಪ್ಪುಡು ಅವೇನೆಲ್ಲ ಆದಿಪ್ಪುಡು ಏಪಲ ಎಂಕ್ ಬರ್ಡೇಗೆ ಹೊಸತ್ತು ಡ್ರೆಸ್ ಆರೇದು ಎತ್ಕೊರ್ಪುನು ಸರ್ತಿಲ್ಲ ಹೊಸತ್ತು ಡ್ರೆಸ್ ದೆತ್ಕೊಡ್ತೇರು ಎಂಗಿಷ್ಟ ಅವು ಕಲ್ಲರ್ ಗೆತ್ಕೊಡ್ತೇರು. ಆಯ್ತು ಬೊಕ್ಕ ದಾದ ಮನ್ಪುಡು ಮಂಡ ಎಂಕಲು 7 ಗಂಟೆಗೆ ಇಲ್ಲಾಡ್ದು 9:20 ಪೋತಾನೆ ಇತ್ತೆ 10 ಗಂಟೆ ಆಂಡು ಪಾಪ ಅಕಲ್ನ ದನಿ ಇಲ್ಲೇರತ್ತ ಅಕಲು ಕಾಲ್ ಮಲ್ತ ಒಂದೆತ್ತೇರು ಓಲರ್ ಅಂದು ಮೇರು ಬರ್ಪೆತ್ತೆ ಫೋನ್ ಎತ್ತೇರು ತೆಲ್ಕೆ ಹೊರ ಇತ್ತೇನೆ. ಬೊಕ್ಕ ಲೇಟ್ ಆಪುಂಡತ ಬೊಕ್ಕ ಯಾಲ್ಲ ಆಡೆ ಮುಟ ನಡತೊಂದು ಪೋಡತ್ತ. ಬೊಕ್ಕ ಒಂಜಿ ಕ್ಯಾರರೇಗ ಅಂಚ ಪಂಡ ಬುಡ್ದು ಪೋಂಡ ಅಲೆಂಚ ಪಿರ ಬರ್ಪೊಲು ಅಲ್ತಡ್ದು ಸರಿ ಪೋಡಿಗೆ ಆಪುಂಡು ನಾನು ಓಲಾಂಡಲ ಬುಡ್ಡ ಅಂಚ ಏತೆ ದೂರ ಎಪ್ಪಡು ಬೇಲೆ ಆರೆ ನಾನು ತುಂಪೋಯಿನಾಲೇನು ಪಿರ ಬುಡ್ದೇ ಯಾರು ಬೇಲೆ ಆಪುಂಡು ಅವು ಹೆಂಗೆ ಖುಷಿ ಆಪುಂಡು. ಬೊಕ್ಕ ದಾದ ಪಂಡ ಕೋಡೆ ಯಾರು ನೈಟ್ ಬೈದನು ಅಂಜತ್ತಿತ್ತೆ ಒಂಜಿ 12 ಮುಟ ಕಾದಿತ್ತೇನೆ. ಬೊಕ್ಕ ಯಾನು ಜತ್ತೆ ದಾದ ಪಂಡ ಎಂಕ್ ನಿದ್ರೆ ಬರೋನಿತ್ತನು. ಬೊಕ್ಕ ದಾದ ಪಂಡ ಎಂಕ್ ಜಪ್ಪಡೆ ಆಪುಂಡು ಬೊಕ್ಕ ಮಿಡ್ಲುಡು ಬಾಲ್ ಹಾಕ್ಕೊಳತ್ತ ಅಂಚ ಹೆಂಗೆ ಬಂಗ ಆಪುಂಡು ಐಕೆ ಅಂಜತ್ತಿತ್ತೆ 12 ಬೊಕ್ಕ ದಾದ ಪಂಡ ಆರು ಬನ್ನಾಗ 1:45 1:45 ಒಂಜರೆ ಆದಿತ್ತಂಡು. ಆರು ಬನ್ನಾಗ ಹೆಂಗೆ ಗಟ್ಟಿ ನಿದ್ರೆ ಹೆಂಗೆ ಮಸ್ತ್ ಖುಷಿ ಆಂಡ್ ಮಾರೆ ತೂದು. ಯಾನು ಫಸ್ಟೇ ಬಂದಿತ್ತೆ ಇಲ್ಲ ಬನ್ನಾಗ ಈರು ಹೇರ್ ಕಟಿಂಗ್ ಪೂರ ಮಲ್ತೊಂಬಲ್ಲೆ ಅಂತ ಬಂದಿತ್ತೇನೆ ಮೊರಾಣಿ ಪಂಡ ಬರ್ಡೇ ದಪ್ಪಾಗ ಬರ್ಪುನ ಅಂಡ ಆನ ಹೇರ್ ತುನಾಗ ಎಂಕೆ ಮಂಡೆ ಬೆಚ್ಚ ಆದಿತ್ತೇನೆ ಫುಲ್ಲು ಬತ್ತಿತ್ತೇನೆ ಅಂಚ ಒಂಥರ ಹೆಂಗೆ ಇಷ್ಟ ಆಪುಜವು ಹೇರ್ ಜಾಸ್ತಿ ಬತ್ತಂಡ ಅಂಚ ಹೇರ್ ಮಸ್ತ್ ಬತ್ತಿತ್ತಂಡು. ಐಕೆ ಅನ್ ಬಂದಿತ್ತೆ ಹೇರ್ ಕಟಿಂಗ್ ಮಲ್ತಿನ ಮಾತ್ರ ಇಲ್ಲ ಬರೋಡು ಅದು ಬಂದಿತ್ತೆ ದುಂಬೆ ಬಂದ್ಪುನರಿಗೆ ಅಂಚನ ಹೇರ್ ಕಟಿಂಗ್ ಮಲ್ತು ಬರೋಡು ಅಂತ. ಆಯ್ತು ಬೊಕ್ಕ ಹೇರ್ ಕಟಿಂಗ್ ಮಲ್ತೊಂಬತ್ತಿತ್ತೇರು ಹೆಂಗೆ ಖುಷಿ ಆಂಡ್ ಅರೆ ಏನು ಪನ್ಲೆ ಕನಕೇನು ವೇರು. ಬೊಕ್ಕ ದಾದ ಪಂಡ ಯಾನು ಇಂಚ ಹೇರ್ ಸ್ಟೈಲ್ ಇಂಚ ಡ್ರೆಸ್ ಪಾಡೋಡು ಪಂಚನೆ ಪಾಡುವೇರು ಏನ ಪಾತೆರ ಮಸ್ತ್ ಕೇನು ವೇರು ಅವರಿಗೆ ಮಸ್ತ್ ಖುಷಿ ಆಪುಂಡು. ಎಲ್ಲ ಆರೆಗ್ ಎಂಚ ಇಷ್ಟ ಆಪುಂಡು ಅಂಚನೆ ಇಪ್ಪೆ. ಸೊ ಇತ್ತಿಲ್ಲ ಪೊಪ್ಪೆ ಬಾಯ್. ನನ್ನ ಹಸ್ಬೆಂಡ್ ಬೈದೇರು ಪಿದಾಡಿಯರಿತ್ತೆ ಇಲ್ಲಾರ್ದು ಬಾಯ್ ಹಿಗ್ಗಾತ ಸೂಟ್ ಆಪುಂಡು ಡ್ರೆಸ್ ಮಾತ್ರ ಅಕ್ಲು ಬತ್ತೇರ್ಗೇನಾ ಯಾನಿಕ್ಕೆ ಒಂದು ಪಂಪಿನೇಜ್
ಸ್ಟಿಚ್ ಕರೆತ್ ನಂಚ ಎಂಕಲ್ ಬುಲ್ಪುಗು ಪಿದಾಡಿಯ ಹೊರಂಬರೇಕ್ ಇಲ್ಲದಲ್ಪ ಬಿಡ್ದು ಪೋಯರು ಏನನ್ನ ಕ್ಯಾನಲ್ ಪಡ್ದು ಇಲ್ಲ ಪೋಯೆ. ಹಾಯ್ ಗಾಯ್ಸ್, ದಾದ ಬಣ್ಣ ಇತ್ತೇನು ಡ್ರೆಸ್ ಪೂರ ಸ್ಟಿಚಿಂಗ್ ಪೂರ ಉಂಡು ಇಲ್ಲ ಹಿಡ್ದಿಯೆ ಇತ್ತೇನು ಪಪ್ಪಗೆ ಹುಷಾರಿಚ್ಚೆ ಅಂಚೇನಿತ್ತೆ ಹಾಸ್ಪಿಟಲ್ಗೆ ತಂಪೊಂದಿಲ್ಲ ಮಾರು ನನ್ನ ಬರೋದಿಲ್ಲ ರೆಂಗ್ಲಿಂಗ ಕ್ಲಿಯರ್ ಅದಿಂತ ತೋಜುಂಡು ಅಂಚ ಪಂಡ ಪಜೀರ್ ಪೂರ ಕೆತ್ತದಣ್ಣದ ಅಂಚ ಇತ್ತೆ ಬಾಲೆ ಬುಲ್ತೊಂದುಲ್ಲ ಜೋರು ದೇ ಪಂಡ ಯಾರು ಇಂಚು ಬರ್ತೈತ ಸೊ ಅಂಚಿತ್ತೆ ಬುಲ್ತೊಂದುಲ್ಲಲು ಅಮ್ಮ ಒಳ್ಳೆರಿಲ್ಲಡು ಅಲ್ಲಿ ನಿತ್ರೆಗೆ ಬುಲ್ಪುನು ತೊಟ್ಟಿಳ್ಳಿ ಚುರ್ತು ಅಂದ್ಕೊಂಡ ಜೆಪ್ಪೋಲು ಬೊಕ್ಕದ ಬಣ್ಣ ಪಪ್ಪದ ಜ್ವರನೆ ಅಂಚ ಮೂಲೆ ಎಂಕ್ಲ ಊರುಡೆ ಹಾಸ್ಪಿಟಲ್ ಉಂಡು ಅಂಚ ಐತೆ ತೋಜರ ಪೋಂದುಲ್ಲ ಮೊಕ್ಕದ ಪಂಡ ಕಾರ್ಲಲ್ಲೇ ತಂಪೋತುಲಿ ಕಾರ್ಲಾಗ್ತದ ಪಂಡ ಅಡ್ಮಿಟ್ ಮಲ್ತೇಣ ಅಂದರೆ ಪೋಡಿಗೆ ಹಾಪುನು ಅಂಚ ಪಂಡ ಆರು ಖಾಲಿ ಒಂಜಿ ಜ್ವರಕ್ಕೋಸ್ಕರ ಆರು ಅಡ್ಮಿಟ್ ಪೂರ ಆತಿನಾರೆ ಅತ್ತು ಮೊಕ್ಕದಾದ ಪಂಡ ಆರೆಗ್ ಒರ ಅಂಚ ಪಂಡ ಒಂಜಿ 3 ಟೈಮ್ ಅಡ್ಮಿಟ್ ಆತಿರು ಹೌದಾಯಿ ಪಂಡ ಅರೆಗ್ ಹಾರ್ಟ್ ದ ಪ್ರಾಬ್ಲಮ್ ಇತ್ತುಂಡು ಹಾರ್ಟ್ ಪ್ರಾಬ್ಲಮ್ ಸೊ ಅಂಚ ಆರು ಅಡ್ಮಿಟ್ ಆದಿತ್ತೇರು ಒಂಜಿ 3 ಸಲ ಅಡ್ಮಿಟ್ ಆದಿತ್ತೇರು ಫಸ್ಟ್ ಒಂಜಿ 3 ಸಲ ಕುಡ್ಲ ಓಲ್ ಪಂಡ ನಮ್ಮ KMC ಹಾಸ್ಪಿಟಲ್ ಅಡ್ಮಿಟ್ ಆತಿರು ಅರೆಗ್ ಹಾರ್ಟ್ ಆಪ್ರೇಷನ್ ಎಲ್ಲ ಒಳ್ಳೆ ಆತೇನೆ ಮಸ್ತ್ ಕೇರ್ ಮಲ್ಪರ ಅಂತೇರು ಮಸ್ತ್ ಜಾಗ್ರತೆ ಇಡಿಪುಡು ಇತ್ತೆಲ್ಲ ಆತೆ ಅವೇ ಪನ್ಪೇರು ದೇರ್ಪರ ಪುರ ಬಲ್ಲಿ ಹಣಲ ಮೇರೆ ಬೇಲೆ ಪೊಪ್ಪುನ ಬಿಟ್ಪುಜೇರು ಪಂಡ ಅಮ್ಮಗ್ಲ ಕಣ್ಣು ಆಪ್ರೇಷನ್ ಆತನ ಮೇರೆ ಬೇಲೆ ಪೋಡು ಸೊ ಅಂಚ ಇತ್ತೆ ಹಾಸ್ಪಿಟಲ್ ಪೋದು ಬರೋಡು ಬರ್ತ್ಡೇಗೆ ಇತ್ತೇರೆಗೆ ಈ ಡೇರ್ಲ ಕೇಂಡೇರ ಕಾಸು ಈ ರೀತಿನ ಹೆಂಗೆ ಬರ್ತ್ಡೇ ಡ್ರೆಸ್ ಹತ್ತು ಹುಷಾರಿಜ್ಜ ಅಂತ ಗೊತ್ತುಂಡು ಅಂಚ ಪಂಡ ಬರ್ತ್ಡೇಗೆ ಡ್ರೆಸ್ ತೆತ್ಕೊರ ಏರ ಪಂಡೇರ ಈ ಕಂತಿಗೆ ಎಂಕ್ ಮನಸ್ಸು ಅಂಚ ಪನ್ಪುಂಡು ಕೊರೋಡುತ್ತನೆ ರಾಗ ಆಡ್ತೀನಿ ಮನಸ್ಸು ಮಲ್ಪುಂಡು ಅಡಮುಟ್ಟ ಎಲ್ಲ ಪರಿಚಿತ ಎರಡು ಸರ್ತಿ ಕೊನ ಬಿದ್ದು ಖರ್ಚು ಧರ್ಮ ಯಾನಂಚ ಇಂಚ ಆಪಣ ನೀರು ಅವು ನನ್ನವರೇನು ಬರ್ತ್ಡೇ ಒಂದು ಗ್ರ್ಯಾಂಡ್ ಆದ ಮಲ್ಪಲ್ಲಿ ಉನ್ನಿತೇತ್ 23 ವರ್ಷದ ಬರ್ತ್ಡೇ ನಲ್ಲ 25 ವರ್ಷದ ಗ್ರ್ಯಾಂಡ್ ಮಲ್ಪೊಲೆ ಈ ರಂಜೂರ ಅನೊಚ್ಚಿ ಇರೇ ದಾದಪ್ಪ ಹೆಂಗೆ ಕ್ಲಿಪ್ ನೋಟ ದಾಲ ಅಂತ ಮಕ್ಕ ದೇವ್ರಿಗೆ ಬಿಡ್ತನ ಇತ್ತೇರೆಗೆ ಅವು ಮಂಡೆ ವಿಚನ ಅದು ಕೋಡೆ ಬೈಯೆ ಕೋಡೆ ಶೀತ ಜಪ್ಪುಂಡೆ ಶೀತ ಜಪ್ಪು ಇದರ ಕೋಡಕ್ಕೆ ಪೋಯಿನೆ ಅಂತ ಬೆಳ್ಳೆ ಹಗರಾಡು ಇದೊಂದ ಸಾಧ್ಯ ಇಲ್ಲ ನಾವೇ ಕಲಿತ ಇನಿ ಶುರುವಾಯಿನ ಕೋಡೆ ಕೋಡೆ ಹಾಗೆ ಅವು ಯಾರು ಮಜ್ಜಿಗೆ ಒಂದು ಎಡಬಡಿ ಅವುಗಳ ನೀರು ಕೋಲ್ಡ್ ಆಗುತ್ತದೆ ಅವು ಈ ಕೋಲ್ಡ್ ಮೂಲ ಆಗುದು
ಕೋಲ್ಡ್ಬೇಕು ಮುಟ್ಟುನನೇ ಅವನು ಯಾರು ಬಾಕಿ ದುಮ್ಮು ಕೋಲ್ಡ್ಬೇಕು ಹುಷಾರಿಪ್ಪಂದ ಕಾರಣ ರೇಖೆನ ಬರ್ಡೇದ ಟೆನ್ಷನ್ ಬರ್ಡೇ ಮಲ್ಪರ ಅಪ್ಪುಜಿ ಅಂದ ಪನು ನಿತ್ತೇರು ഞാൻ ಮಲ್ಲೀಜಿ ಹೆಂಗಿದಲ್ಲ ಏಜ್ ನಲ್ಲ ಉಂಡೆ ನೆಕ್ಸ್ಟ್ ಲಾಗೆ ರಾಯಣದ ಮಲ್ಪಲ್ಲಿ ಪನು ಇತ್ತೆ ಮಧ್ಯಾಹ್ನ ಎಂಕ್ಲಂದೊಡ ಮುನ ಮಗೆ ಬತ್ತಿತ್ತೆಲ್ಲಾಗ ಹಾಗೆ ಮುಲ್ಪನೆ ಬೆಲೆ ಇತ್ತನೆ ಅಂಚ ಮಾಲೆಂದು ಹೊರನ್ ಬತ್ತೆ ನಾನು ಏನು ಪಂಡ ಬಲ್ಪುಗೆ ಹಿಂಗೆ ಪಂಚಾಯತಿ ಪೊದಿತ್ತಾನೆ ಅಂಚ ಅವಳು ಜೆರಾಕ್ಸ್ ಪುರ ಕೊರ್ರೆತ್ತಾನೆ ಪಪ್ಪಾಗ ಹಾಸ್ಪಿಟಲ್ ಪುರ ಅಪ್ಪಾಗ ಹಾರ್ಟ್ ದೈಕ್ ಬೃಂದಾದಿತ್ತನೆ ತಾ ಆಪ್ರೇಷನ್ದ ಅಂಚ ಐದ ಬಿಲ್ ಪುರ ಕೊರ್ರ ಬಂದಿತ್ತಾರೆ ಅಂಚ ಪಂಚಾಯತಿ ಪೋದು ಕೊರ್ದು ಬತ್ತೀನಿ ಬಲ್ಪು ಕೊನರ ಒಂಜಿದಾದನ ಬುಡ್ದು ಪೋದಿತ್ತೆ ಎಂಗ್ಳು ಜಾತಿ ಸರ್ಟಿಫಿಕೇಟ್ ಅಂಚ ಇತ್ತೆ ಕೊನೋದು ಕೊರ್ದು ಬತ್ತೆ ನನ್ನ ಅರ್ಜಿ ಪೋರೆಪ್ಪುಣು ಇನ್ನು ಬರೆದಿದ್ದು ಪುರ ಫಿಲಪ್ ಪುರ ಮಲ್ತು ಬರ್ತೀನಿ ಜೊತೆ ಇಲ್ಲಪ್ಪಿದಾಡಿ ಪಪ್ಪಾಗ ಹುಷಾರಿಜ್ಜತ ಅಂಚ ಹರೆಗ್ ಕಜಿಪ್ ಪುರ ಸೇರುಜಿ ಅಂಚ ಏನು ಮೂಲು ರೆಡ್ ಉಪ್ಪಾಡಿಗೆ ಎತ್ಕೊಂಡೆ ಮತ್ತು ಪೋದು ಅರೆ ಬೇಯಡು ಉನಸ್ ಮಲ್ಪರೆ ಉಪ್ಪಾಡು ಬೋರ್ಡ್ಗೆ ಉಪ್ಪಾಡು ಕನತ್ತದು ತೆಪ್ಪಿದಡು ನಿಲ್ಲ ಮೀದು ಬತ್ತೀನಿ ಏನು ಬಂದಾಗ ಬೊಕ್ಕದ ಪಟ ಒಂದು ವೀಡಿಯೋ ನಿಕ್ಲಿಕ್ಕೆ ಇಷ್ಟ ಆದಿತ್ತಂಡ ಲೈಕ್ ಶೇರ್ ಕಮೆಂಟ್ ಸಬ್ಸ್ಕ್ರೈಬ್ ಮಲ್ಪನ ಮದಪಚ್ಚಿ ಪ್ಲೀಸ್ ಸಪೋರ್ಟ್ ಮಲ್ಪಲೆ ಮಾತೇರ್ಲ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬಾಯ್ ನೆಕ್ಸ್ಟ್ ವೀಡಿಯೋ ತಿಕ್ವೆ